ಕೃಷ್ಣನಿಲ್ನ ಪುರಲುಟುಂಜಿ ಸ್ವರೂಪಿದಾಡಡು ಕೃಷ್ಣನಿಲ್ನ ಪುರಲುಟುಂಜಿ ಸ್ವರೂಪಿದ ಸಲ್ಮೆಲ್ ಯಾನ ದೀಪಕ್ ಜೈನ್ ಬಾಸ್ಟನ್ ಯುಎಸ್ಎ ಪಾತಿರೊಂದುಲ್ಲೆ ಯದಾ ಯದಾ ಹಿ ಧರ್ಮಸ್ಯ ಗ್ಲಾನಿರ್ಭವತಿ ಭಾರತ ಅಭ್ಯುತ್ಥಾನಾಂ ಅಧರ್ಮಸ್ಯ ತದಾತ್ಮಾನಾಂ ಸೃಜಾಮ್ಯಹಂ ಪರಿತ್ರಾಣಾಯ ಸಾಧೂನಾಂ ವಿನಾಶಾಯ ಚ ದುಷ್ಕೃತ ಧರ್ಮ ಸಂಸ್ಥಾಪನಾರ್ಥಾಯ ಸಂಭವಾಮಿ ಯುಗೇ ಯುಗೆ. ಓ ಅರ್ಜುನ, ಸದಾಚಾರದ ಅವನತಿ ಬೊಕ್ಕ ಅನ್ಯಾಯ ಹೆಚ್ಚಾವೊಂದು ಬರ್ನಗ ಯಾನ ಈ ಭೂಮಿದ ಮಿತ್ತು ಪ್ರಕಟ ಆಪೆ. ನೀತಿವಂತರೇನು ರಕ್ಷಿಸವರ, ದುಷ್ಟರೇನು ನಾಶ ಮಲ್ಪರ ಬೊಕ್ಕ ಧರ್ಮ ತತ್ವಲೇನು ಪುನಃಸ್ಥಾಪಿಸವರ ಯಾನ ಯುಗ ಯುಗುಟ್ಟುಲ ಭೂಮಿದ ಮಿತ್ತು ಬರ್ಪೆ ಪಂದು ಶ್ರೀ ಕೃಷ್ಣ ದೇವಿಯರು ಭಗವದ್ಗೀತೆಡು ಪನ್ಪೇರು. ನಮ್ಮ ಐಲೇಸ ತಂಡದಕ್ಲು ಇಸ್ಕಾನ್ ದೊಟ್ಟಿಗೂ ಕೈ ಜೋಡಿಸದು ತುಳುಟ್ಟು ಭಗವದ್ಗೀತೆದ ಸಾರನ್ನು ನಮ್ಮ ತುಳುವರೆಗೆ ಮುಟ್ಟಾವನ ಕೆಲಸಕ್ಕೆ ಚತುನಕ್ಕೆಂದು ಎಂಕ್ ಭಾರಿ ಖುಷಿಯಾಣ. ಉಡುಪಿಡು ಪುಟ್ಟದು ಮಲ್ಲಾಯಿನ ಎಂಕ್ ಶ್ರೀ ಕೃಷ್ಣ ದೇವರನ ಬಗ್ಗೆ ವಿಶೇಷವಾಯಿನ ಒಲವು. ಭಗವದ್ಗೀತೆದ ಬಗ್ಗೆ ಹೆಚ್ಚಿಗೆ ತಿರಿಯೋಡು ಪಡೆದು ಇಂಚಪ್ಪಯ್ಯನ ನಮ್ಮ ಕುಡ್ಲ ಇಸ್ಕಾನ್ದ ಶ್ರೀ ನಾಮನಿಷ್ಠಾದಾಸ್ ಪ್ರಭುಕುಲು ಆಯೋಜನೆ ಮಲ್ತುಕೊರ್ನ್ಯ 12 ದಿನಟ್ಟು ಭಗವದ್ಗೀತೆ ಪಂಪಿನ ಆನ್ಲೈನ್ ಇಂಗ್ಲಿಷ್ ಕ್ಲಾಸ್ ಅಟೆಂಡ್ ಆದಿತ್ತೆ. ಇತ್ತೆ ಐಲೇಸದ ಮುಖಾಂತರ ತುಳುಟು ಭಗವದ್ಗೀತೆನ ಅವಕಾಶ ತಿಕ್ಕಿನ ಒಂಜಿ ಸಂಯೋಗ ಅಂದೆ ಪನೋಡು. ಕಾರ್ಯಕ್ರಮ ಆಯೋಜನೆ ಮಲ್ತೊಂದಿಪ್ಪುನ ಐಲೇಸ ತಂಡದ ಮಾತೆರೆಗ್ಲ ಶ್ರೀ ಕೃಷ್ಣನ ಅನುಗ್ರಹ ಸದಾ ಇಪ್ಪಡ್. ನಮ್ಮ ಮನಸ್ಸದ ಅಂಧಕಾರ ದೂರ ಆದ ಬಲ್ಪು ತೋಜಾವನ ಕೆಲಸ ಈ ಕಾರ್ಯಕ್ರಮದ ಆವಡ್. ನಮ್ಮ ಮಾತೆರ್ಲ ನೆಟ್ಟು ಭಾಗವಹಿಸದು ಕಾರ್ಯಕ್ರಮದ ಲಾಭವನ್ನು ಪಡೆಯುವಂಗ. ಹರೇ ಕೃಷ್ಣ. ನಿಲೆಜಿಜ್ಜಿ ಜಡಿ ಬಸೋದ ಅಬ್ಬರೋ ಬಾನು ದಿಂಜ ದಿಂಜಿ